ಹೈಯೆಸ್ಟ್ ಮೆಡಲ್ ಮಲ್ತುಕೊರಿನ ಚಿಂಟು ಒಂದು ಇರುತ್ತಂಡೆ ಒಂಜಿ ಐನ್ ಫಸ್ಟ್ ಐನ್ ಸೆಕೆಂಡ್ ಒಂಜಿ ವರ್ಷೋಡೆ ಮಲ್ತಂಡೆ ಮೊನ್ನೆ ಎಂಕಲ್ ಒಟ್ಟುಕಾದ ಗಿಡ ಒಂದಿಲ್ಲ ಅಕ್ಕಲ್ ಮೊಗಲ್ ಬಂದು ಅಂಚ ಮಸ್ತ್ ಮಲ್ಲ ಮೆಡಲ್ ಮಲ್ತು ಎಂಕಲ್ಲ ಚಿಂಟು ಏರು ಎಂಕಲ್ಲಾನಿ ಮುಲ್ತು ಕಟಪಾಡಿ ಇರದೆ ಕೊಣತು ನೆರು ಅಂದ್ ಹೆಣ್ಮ ಫಸ್ಟ್ ಮೆಡಲ್ ಆತನ ಆ ವರ್ಷೋಡು ಮುಜಿ 4 ಸೆಕೆಂಡ್ ಆತಂಡೆ ಮಸ್ತ್ ಮಲ್ಲ ಮೆಡಲ್ ಮಲ್ತುಕೊರಿನ ಚಿಂಟು ಇರು ಐದೊಕ್ಕ ಪಾಂಚೆ ಎಂದು ಇರು ಇತ್ತಂಡೆ ವಿನು ವಿಶ್ವನಾಥ್ ಶೆಟ್ಟರ್ಗೆ ತೊನ್ನೆ ಇರು ಒಂಜಿ ಪಾಂಚೆ ಎಂದೆ ಅವಳು ಒಂಜಿ ಹೆಣ್ಮ ಮೆಡಲ್ ಮಲ್ತಾನೆ ಎಂಕಲೆ ಎಂಕಲ್ ಐದೊಕ್ಕ ಮುನ್ನೆ ಮರೋಡಿ ಮುನ್ನೆ ಏರ್ಮಾಲ್ಡುಲ್ಲೆ ಅವಲ ಮಸ್ತ್ ಮೆಡಲ್ ಮಲ್ತು ಕೊರ್ನಿಕ್ಲೆ ಬೊಕ್ಕ ಬೋಲದ ಗುತ್ತ ಕಾಲೆ ಅವಲ ಮೆಡಲ್ ಅವು ಎನ್ನ ಮರೋಡಿದ ಇರು ಕಾಲೆ ಅವಲ ಮಸ್ತ್ ಮೆಡಲ್ ಮರೋಡಿಗೆ ಮಂಜು ಏರು ಕೊಡ್ತೆ ಎಂಕುಲು ಬೋಲಗೆ ಮರೋಡಿದ ಮಂಜು ಪಡೆದ ಬೋಲ ಕೊಡ್ತಾ ಅವಲ 2 ವರ್ಷ ಸೀರಿಯಸ್ ಮಾಡ್ತಾನೆ ವಿಭಾಗಡ್ಲ ಮಣ್ಣ ಮೆಡಲ್ ಆತಂದತ್ತೆ ಪ್ರತಿ ವಿಭಾಗಡ್ಲ ಇರುಗಿಡತ ಸ್ಪರ್ಧೆ ಕೊಡ ಅಂದ್ರೆ ನಾಯರ್ದಲ್ಲಿ ಇಟ್ಟು ಮಸ್ತ್ ಮೆಡಲ್ ಮಲ್ದ ಬೊಕ್ಕ ಅಡ್ಡಪಲ್ಲ ಇಟ್ಲ ಪಾನೇರ್ ಕಂಬಲಡ್ಲ ಒಂಜಿ ಸೆಕೆಂಡ್ ಮೆಡಲ್ ಆತಂದೆ ಮೂಲ ಕಟಪಾಡಿ ಕಂಬಲಡ್ಲ 2ನೇ ಬಹುಮಾನ ಪಡೆತ ವಾಯ್ಸ್ ಪುತ್ರతో ನಾವು ಮಾತಾ ವೀಕ್ಷಕರೇ ನಮಸ್ಕಾರ ನಮ್ಮನೆ ಕಟಪಾಡದ ಮೂಡುಪಡ ಜೋಡುಗಾರೆ ಕಂಬಳ ಕೊಟ್ಟುಲ್ಲ ನಮ್ಮಟ್ಟುಗುಲ್ಲೇರು ಕಂಬಳ ಕೊಟ್ಟಡು ಬಾರಿ ಒಂಜಿ ಪುದಾರ್ ಮಲ್ತನ ಇರುತ್ತ ಯಜಮಾನ್ರೆ ಮರೋಡಿ ಕೆಳಗಿನ ಮನೆ ಕೃಷ್ಣ ಪೂಜಾರ್ ಉಳ್ಳೇರು ಕಂಬಳ ಕ್ಷೇತ್ರಡ್ ಇತ್ತೆ ಪುದಾರ್ ಮಲ್ತನ ಅಂಜನೆ ಭಾಳ ಪಿರಾವಲ ಪುದಾರ್ ಮಲ್ತನ ಇರುತ್ತ ಯಜಮಾನ್ರಾದಿತ್ತೀರು ಬಲ್ಲೆ ಅಡಪಾತೆರಗ ನಮಸ್ಕಾರ ಕೃಷ್ಣ ಪೂಜಾರ್ರೆ ಎಂಚೊಲ್ಲರು ಇತ್ತೆ ಈರ್ನ ಒಂಜಿ ಕಂಬಳ ಕ್ಷೇತ್ರದ ಅನುಭವದ ಬಗ್ಗೆ ಪನ್ಪುಂಡ ಮರೋಡಿ ಕೆಳಗಿನ ಮನೆ ಪಪ್ಪನ ಕಾಲದೊಕ್ಕ ಏರು ಕೊಟ್ಟಿದ್ದಾನೆ ಪಪ್ಪ ಮಸ್ತ್ ವರ್ಷದೊಕ್ಕ ಏರು ಕೊಟ್ಟಿದ್ದಾರೆ ಮರೋಡಿ ಕೆಳಗಿನ ಮನೆ ಅನ್ನಿ ಪೂಜಾರಿ ಇತ್ತ ಏನಿಂಕಲು ಎನ್ನ ಮಗನ ಪುದಾರ್ಲ ಸೇರ್ಸದು ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅನ್ನಿ ಪೂಜಾರಿ ಕೊರೊಂದಿಲ್ಲ ಅರ್ನ ಪುದಾರ್ಡ್ ಮರೋಡಿ ಕೆಳಗಿನ ಅನ್ನಿ ಪೂಜಾರಿ ಇತ್ತಂದೆ ಅಪ್ಪಗ ಕಟ್ಪಾಡಿ ಕಂಬಳಡ್ಲ ಆ ವರ್ಷಡು ಒಂಜಿ 25 ವರ್ಷ ತುಂಬುಡ್ಲ ಅಡ್ಡಪಾಲದ ವಿಭಾಗು ಮೆಡಲ್ ಮಲ್ದ ಫಸ್ಟ್ ಅಡ್ಡಪಾಲಾಯ್ಡ್ ಸ್ಟಾರ್ಟಿಂಗ್ ಐದೊಕ್ಕ ನಾಯರ್ದಿಲ್ಲ ಬಲ್ಲುದಿಲ್ಲ ಇಟ್ಲ ಗಿಡದ ಒಕ್ಕ ಬಲ್ಲದ ನಾಯರ್ದ ಮಲ್ಲ ಇಟ್ಲ ಗಿಡದ ಬಲ್ಲದ ಮಲ್ಲ ಇಟ್ಲ ಕೆಲವು ಕಂಬಳ ಒಂಜಿ 2 ಮಲ್ಲ ಇಟ್ಲ ಕನಪಲ ಇಟ್ಲ ಗಿಡದ ಮೂಡುಬಿದ್ರೆ ಕಂಬಳ ಐಟ್ಲ ಗಿಡದ ಪ್ರತಿ ವಿಭಾಗ ಇಟ್ಲ ಮೇಡ್ಲ ಆತಂದತ್ತೆ ಪ್ರತಿ ವಿಭಾಗಡ್ಲ ಇರು ಗಿಡದ ಸ್ಪರ್ಧೆ ಕೊಡ ಅಂದ್ರೆ ನಾಯರ್ದಿಲ್ಲ ಇಟ್ಟು ಮಸ್ತ್ ಮೆಡಲ್ ಮಲ್ದ ಒಕ್ಕ ಅಡ್ಡಪಲ್ಲ ಇಟ್ಲ ಪಾನೇರ್ ಕಂಬಲಡ್ಲ ಒಂಜಿ ಸೆಕೆಂಡ್ ಮೆಡಲ್ ಆತಂದೆ ಮೂಲ ಕಟಪಾಡಿ ಕಂಬಲಡ್ಲ 2ನೇ ಬಹುಮಾನ ಪಡೆತ ಅಂಚ ಕೆಲವು ವಿಭಾಗ ಕೊಟ್ಟ ಇರುಗಿಡದ ಪ್ರತಿ ವಿಭಾಗ 30-40 ವರ್ಷದ ಪಪ್ಪನ ಅವು ಯಾವ್ದು 40 ವರ್ಷದ ಆಸ್ಪಾಸ್ ಆಂಡ ಎರುಗಿಡ ಶುರು ಮಲ್ತು ಅಂದು ಮೇಡ್ಲು ನಾಯಡ್ದ ಎಲ್ಲಿ ವಿಭಾಗ ಒಂಜಿ 10 ಮೇಡ್ಲು ಮಲ್ತ ಎಂಕಲು ಇತ್ರೊತ್ತು ಫಸ್ಟ್ ಸೆಕೆಂಡ್ ಪಂಡದು ಅಡ್ಡಪಾಲ ಇಟ್ಲ ಒಂಜಿ 2 ಮೇಡ್ಲು ಮಲ್ದ ಒಕ್ಕ ಮೂಲು ಕಕ್ಕೆ ಬೋದ ಕಂಬಳಡ್ ಸತತ 4 ವರ್ಷಡು ಕಂಟಿನ್ಯೂ ಮೆಡಲ್ ಮಲ್ದ ನಾಯಡ್ದ ಎಲ್ಲಿ ವಿಭಾಗಡು ಅಂದ್ ಪರವಾಡದ ವಿಭಾಗಡು ನಾಯಡ್ದ ಎಲ್ಲಿ ವಿಭಾಗಡು ಸತತ 4 ವರ್ಷ ಕಂಟಿನ್ಯೂ ಮೆಡಲ್ ಮಲ್ದ ಅಂತ ಕೆಲ್ಲ ಬೊತ್ತಿಗೆ ಒಂಜಿ 5 ವರ್ಷಡು ಕಂಟಿನ್ಯೂ ಮೆಡಲ್ ಮಲ್ದ ಅಂತ ಈರ್ನ ನೇತೃತ್ವ ಎನ್ನೆ ವಿಭಾಗಡು ಒಂಜಿ ಎನ್ನ ಮಗೆ ಪುಟ್ಟು 20 ವರ್ಷದಕ್ಕ ಯಾನ ಕಂಟಿನ್ಯೂ ಮಲ್ತೊಂದಲ್ಲ ಅಂದ್ ಪಪ್ಪ ಐತ ಬರ್ಪೇರೆ ಅಪರೂಪ ಅದು ಅಲ್ಲ ಯಾನ್ ಕಂಟಿನ್ಯೂ ಐನ್ ಮುಂದುವರ್ಸ ಒಂದು ಪೋಂದಿಲ್ಲ ಇಲ್ಲ ನನ್ನ ನಕಲ್ ಬರೋ ಒಟ್ಟುಗುಲ್ಲೇರಿ ಸಪೋರ್ಟ್ ಮಲ್ತೊಂದಲ್ಲ ನಾಯರ್ದ ಎಲ್ಲಿ ವಿಭಾಗ ಆಯ್ತು ಎಲ್ಲಿ ನಾಯರ್ದ ಎಲ್ಲಿ ವಿಭಾಗಡು ఒక ಬಲ್ಲದ ಎಲ್ಲಿ ವಿಭಾಗಡ್ಲ ಕೆಲವು ಕಂಬಳ ಗಿಡ ಅದ ಅಲ್ಲಿ ನಾಯರ್ದ ಎಲ್ಲಿ ವಿಭಾಗಡು ಪ್ರತಿ ಕಂಬಳ ಹೆಚ್ಚಿನ ಅದು ಪೋಂದಿಲ್ಲ ಅಂದ್ ಹೈಯೆಸ್ಟ್ ಮೆಡಲ್ ಬುಕ್ ಪುದರ್ ಮಲ್ತುಕೊರ್ನ ಇರಬಹುದು ಸರ್ ಹೈಯೆಸ್ಟ್ ಮೆಡಲ್ ಮಲ್ತುಕೊರ್ನ ಚಿಂಟು ಒಂದು ಇರುತ್ತಂಡೆ ಒಂಜಿ ಐನ್ ಫಸ್ಟ್ ಐನ್ ಸೆಕೆಂಡ್ ಒಂಜಿ ವರ್ಷೋಡೆ ಮಲ್ತಂಡೆ ಮೊನ್ನೆ ಎಂಕಲ್ ಒಟ್ಟುಕಾದ ಗಿಡ ಒಂದಿಲ್ಲ ಅಕ್ಕಲ್ ಮೊಗಲ್ ಬಂದು ಅಂಚ ಮಸ್ತ್ ಮಲ್ಲ ಮೆಡಲ್ ಮಲ್ತು ಎಂಕಲ್ಲ ಚಿಂಟು ಏರು ಎಂಕಲ್ಲಾನಿ ಮುಲ್ತು ಕಟಪಾಡಿ ಇರದೆ ಕೊಣತು ನೆರು ಒಂಜಿ ನಮ್ಮ ಫ್ರೆಂಡ್ ಹೆಣ್ಮ ಫಸ್ಟ್ ಮೆಡಲ್ ಆತನ ಆ ವರ್ಷೋಡು ಮುಜಿ 4 ಸೆಕೆಂಡ್ ಆತಂದೆ ಮಸ್ತ್ ಮಲ್ಲ ಮೆಡಲ್ ಮಲ್ತುಕೊರ್ನ ಚಿಂಟು ಇರು ಐದೊಕ್ಕ ಪಾಂಚೆ ಎಂದು ಇರು ಇತ್ತಂಡೆ ವಿನು ವಿಶ್ವನಾಥ್ ಶೆಟ್ಟರ್ಗೆ ತೊನ್ನೆ ಇರು ಒಂಜಿ ಪಾಂಚೆ ಎಂದೆ ಅವಳು ಒಂಜಿ ಹೆಣ್ಮ ಮೆಡಲ್ ಮಲ್ತಾನೆ ಎಂಕಲೆ ಎಂಕುಲ್ಲ ಪೊಡಂಬದ ಸಂದೀಪ್ ಶೆಟ್ಟರ್ ಒಟ್ಟುಕಾದ ಗಿಡ ಅಂತ ಅಂಚ ಅವಲ್ಲ ಮಸ್ತ್ ಮೆಡಲ್ ಮಲ್ತನು ಐದೊಕ್ಕ ಮುನ್ನೆ ಮರೋಡಿ ಮುನ್ನೆ ಏರ್ಮಾಲ್ಡುಲ್ಲೆ ಅವಲ ಮಸ್ತ್ ಮೆಡಲ್ ಮಲ್ತು ಕೊರ್ನಿಕ್ಲೆ ಬೊಕ್ಕ ಬೋಲದ ಗುತ್ತ ಕಾಲೆ ಅವಲ ಮೆಡಲ್ ಅವು ಎನ್ನ ಮರೋಡಿದ ಇರು ಕಾಲೆ ಅವಲ ಮಸ್ತ್ ಮೆಡಲ್ ಮರೋಡಿಗೆ ಮಂಜು ಏರು ಕೊಡ್ತೆ ಎಂಕುಲು ಬೋಲಗೆ ಮರೋಡಿದ ಮಂಜು ಪಂಡದ ಬೋಲ ಕೊಡ್ತಾ ಅವಲ 2 ವರ್ಷ ಸೀರಿಯಸ್ ಮಲ್ದಾನೆ ಆಗಲ್ಲ ಮಂಜು ಪಂಡದ ಬೋಲ ಕೊಡ್ತು 2 ವರ್ಷ ಸೀರಿಯಸ್ ಮಲ್ದೇರೆ ಎಲ್ಲಿ ವಿಭಾಗಡು ಐದೊಕ್ಕ ಕಾಲನ್ ಕೊರ್ನೆ ಐದೊಕ್ಕ ಮುನ್ನೆ ಐದೊಕ್ಕ ಚಿಂಟು ಐದೊಕ್ಕ ಪಾಂಚಿ ಅಂಚ ಪ್ರತಿ ಇರ್ಲಿಲ್ಲ ಎಡ್ಡೆ ಪುದರ್ ಮಲ್ತೇರಿ ಮರೋಡಿಗೆ ಅಂದ್ ಪಂಡರ್ ಕೆಲವೇರು ಪೂರ ನಿಕ್ಲಲ್ಪ ಮೆಡಲ್ ಮಲ್ತದ ನಾಯರ್ದ ಎಲ್ಲೆಡ್ ಮಲ್ತದ ಬೇರೆ ಕಡೆ ಮರೋಡಿ ಏರ್ಮಾಲ್ದ ಮುನ್ನೆ ಬೋಳದ ಕಾಲೆ ಇತ್ತೆ ಕೂಟೋಡುಂಡು ಬೊಕ್ಕ ಒಂದು ಮೇರ್ನ ಯುವರಾಜ್ ಜೈನೇರ್ನ ಅಡ್ಡಪಾಲ ಇದಿರಲ್ಲ ಇಲ್ಲಲ್ಲಿತ್ತಾನೆ ಒಂದು ಸಮಯ ಬಾಬೇರು ಅಡ್ಡೇರು ಅವಲ ಒಂದು ಸಮಯ ಇಲ್ಲಲ್ಲಿತ್ತಾನೆ ಅಂದ್ ಬೊಕ್ಕ ಪಾದೂರು ಕೊರಿನ ಕಾಟಿ ಉಂಡತೆ ಪಾದೂರು ಪಾಲ ಮೇಲೆ ಕಾಟಿ ಅವಲ ಎನ್ನ ಪಪ್ಪನ ಅವದಿಡ್ ಕಂಟಿನ್ಯೂ ಮಸ್ತ್ ಮೆಡಲ್ ಮಲ್ತಾನೆ ವಿನು ವಿಶ್ವನಾಥ್ ಶೆಟ್ಟರ್ಗೆ ಪೈ ಒಟ್ಟಿಗೆ ಪೂರ ಮಸ್ತ್ ಮೆಡಲ್ ಮಲ್ತಾನೆ ಇರು ఒక అరగల పాదూరు పాలమే ప్రకాష్ అరగల మస్తు మెడల్ మాల్తుంది అంటే ಇಲ್ಲ ಅಡಗಲ ಮೆಡಲ್ ಮಾಲ್ತಾರೆ ನಾವು ಸುರು ಬಾರಿ ಮೆಡಲ್ ಮಾಲ್ತಾನೆ ಹಿಡ್ದೊಕ್ಕ ಬೆಳುವಾಯಿ ಕಂಡಿಗಾಡು ಪುಟ್ಟೆಂದುಂಡು ಅವಲ ಪೊಯ್ ಸತಿ ಮೆಡಲ್ ಮಾಲ್ತದೆ ತಾಕಲೆ ಕೊರ್ತುಂಡು ಅವಲ ಕಂಬ್ಲಡ್ ಪಾರೊಂದುಂಡು ಅಂದ್ ನಿಖಿಲ್ನ ಹೀರೋಯಿನ್
ಅಂದ ಕಾಟಿ ಪೊಪ್ಪ ಕೊಣದ ನೆರವು ಬಾಕಿದ ಪೂರ ಯಾನು ಒಂಜೊಂಜಿ ಜಲ್ತು ಮುಲ್ತು ಕೊಣತದ ಮಸ್ತ್ ಪುದಾರ್ ಮಲ್ತೇರಿ ಮರೋಡಿದ ಊರಿಗೂ ಎಂಕಲಿಗೆ ಮಸ್ತ್ ಮೆಡಲ್ ಮಲ್ತೇರಿ ಅಂದ ಇತ್ತು ಈರ್ನ ಪೊಪ್ಪನ ಕಾಲ ಹಿಡಿದು ಈರ್ನ ಕಾಲ ಮಟ್ಟ ಈರಿಗೆ ಎಡ್ಡು ಮೆಡಲ್ ಮಲ್ತ್ಕೊರ್ನ ಓಟಗಾರಿ ಹೊಕ್ಕಾಡಿಗುಲಿ ಹಕ್ಕೇರಿ ಸುರೇಶ್ ಶೆಟ್ರು ಅದಕ್ಕ ಮರೋಡಿ ಸಿಡಿದಾರ್ಲಿ ಆರ್ಲ ಗಿಡ ಅದೇರಿ ಮಸ್ತ್ ಮೆಡಲ್ ಮಲ್ದೇರಿ ಹಾಕಲ್ ಅಂದ್ ಆಯ್ತು ರಿತೇಶ್ ಒಂಟಿ ಕಟ್ಟ ರಿತೇಶ್ ಅಂದ್ ಮೆಡಲ್ ಮಲ್ದೇರಿ ಹಾಕಲ್ ಮಸ್ತ್ ಸುರೇಶ್ ಏರಿ ಈರ್ನ ಅವಧಿ ಆರ್ನ ಅವಧಿ ಗಂಗಾ ಸಾವಿಯ ಗಂಗಾಯ ಪೂಜೆಯರು 6 ಮೆಡಲ್ ಮಲ್ತರು ಅಡ್ಡಪಲ ಅಡ್ಡಪಲ ಇಡಿ 6 ಮಸ್ತ್ ಮೆಡಲ್ ಮಲ್ತು ಕೊಡ್ತಾರೆ ಮಸ್ತ್ 6 ಮೆಡಲ್ ಮಲ್ತು ಕೊಡ್ತಾರೆ ಅಂತ ನನ್ನದೆಲ್ಲ ಪಂಡಿತನ ಸರ್ ಪಂಡ ಈ ವರ್ಷ ಕಂಬಳ ಕ್ಷೇತ್ರ ಡೋಲರ್ ಇದು ಪೂರ ಇಂಪ್ರೂವ್ಮೆಂಟ್ ಎಂಕುಲ್ ಒಟ್ಟಿಗೆ ಮಸ್ತ್ ಮೇರೆ ಅರುಣ್ ಡಿಸೋಜಿ ಒಟ್ಟಿಗುಲ್ಲೇರಿ ಅಂಚೆ ಒಟ್ಟುಗಾದ ಎಂಕುಲ್ ಅಕಲ್ ಮಗಲ್ ಒಟ್ಟುಗಾದ ಗಿಡ ಒಂದಲ್ಲ ಮಸ್ತ್ ಸಪೋರ್ಟ್ ಮಲ್ತೊಂದಲ್ಲೇರಿ ಓಕೆ ಎಂಕಲ್ ಜವಾನ್ ಇರ್ಬಾರ ಮಸ್ತ್ ಇತ್ತ ಅಕಲ್ ಕಾಸುಗಂದೆ ಬರ್ಪಣತ್ತೆ ಎಂಕಲ್ ಒಟ್ಟಿಗೆ ನಮ್ಮ ಎರು ಕಟ್ಟೋಡು ಕಿಟ್ಟನ ಒಟ್ಟಿಗೆ ಇಪ್ಪೋಡು ಅನ್ನೋ ಉದ್ದೇಶ ಅಕಲ್ ಮಾಂತಿರ್ಲ ಒಟ್ಟುಗಾದ ನಮ್ಮ ಎರು ಉಂತವನ್ನ ಬಡ್ಚಿ ನಮ್ಮ ಮಲ್ಪಗ ನಮ್ಮ ಉಲ್ಲ ಮಂಜಿ ಧೈರ್ಯ ಕೊಡ್ಪೇರಿ ಅಂಚೆ ಮುಂದುವರೆಸ ಒಂದಲ್ಲ ಎಂಕಲ್ ಅಂತೆ ಅರುಣ್ ಡಿಸೋಜಿ ಮಸ್ತ್ ಹೆಲ್ಪ್ ಮಾಡ್ತೊಂದಲ್ಲೇರಿ ಅಂಚೆ ಉಲ್ಲೆ ನಮ್ಮ ಎರು ಗಿಡಾಗ ಉಂತವನ್ನ ಬಡ್ಚಿ ಅನ್ನೋ ಉದ್ದೇಶ ಒಟ್ಟುಗಾದ ಗಿಡ ಒಂದಿಲ್ಲ ಅವು ಮಸ್ತ್ ಖುಷಿ ಎಂಕಲಿಗೆ ನಿಕಲ್ ಅಂಚಿನಕಲ್ಲ ಸಾಕಾರ ಏನು ಗಿಡ ಒಂದಿಲ್ಲ ನಂದು ಏತ್ ಕಷ್ಟ ಉಂಟು ಸರ್ ಇತ್ತದ ಕಾಲ ಬಂಪೇರು ಖರ್ಚು ಬಾರಿ ಬೋರ್ಡು ಪಂಡ ತಾತ ಗೊತ್ತುಂಡೆ ಈ ಕುಡು ಪಾರ್ಜಿಂದ ಎರು ಪಾರುಜಿ ಅಂಚೆ ಕುಡುಕುಲ ಮಲ್ಲ ರೇಟ್ ಬೊಕ್ಕ ಒರಿ ಎರು ಮನ್ನಗ ಐತೆ ಒಂತದಿಂತ ಮಟ್ಟಿಗೆ ಎರ್ಲು ಜೋರಾಪ ಸುರಾಪ ಐತೆ ಮೊನ್ನೆ ಬರ ಮಸ್ತ್ ಜೋರು ಕಂಡಿಗ ಕೊರ್ನೆ ಪುಟ್ಟೆಲ್ಲ ಅಂಚೇನೆ ರಡ್ಡು ಜನ ಬೋಡೆ ಪತೊಂಡ್ರ ಬೋಲೋ ಕೊರ್ನೆ ಕಾಲೆಲ್ಲ ಅಂಚೇನೆ ಮಸ್ತ್ ಜೋರು ಇಲ್ಲ ಬತ್ತನ ಎರ್ಲು ಒಂಜಿ ತಾಡ್ರ ಸುರು ಮಲ್ಪನಿ ಅಂಚೆ ದಿಪ್ಪನಾಗ ಐಕೆ ಜನ ಇಜ್ಜಂದ ಏರು ಮಲ್ಪರ ಸಾಧ್ಯಜಿ ಇತ್ತದ ಕಾಲೋಡು ದುಮ್ಮದಲ್ಲೇ ಕಾದ ದುಮ್ಮು ಎಂಕಲು ಒಗ್ಗಟ್ಟಾದ ಎಂಕಲು ಇಲ್ಲದಕ್ಕೆ ಬಂತ ಪೋಂತ ಇತ್ತೆ ಅಂಚತ್ತು ಜನ ಬೋಡೆ ಒಂಜಿ 10-15 ಜನ ಅಂತೂ ಕಂಬಲಾಗ ಪೋಪುಂಡು ಬೋಡು ಅವ್ಳು ಒಂಜಿ ಆತ ಬಿ ಮಲ್ಪಡಾಪುಂಡು ಒಂಜಿ ಅಕಲ್ನ ಮೊಕಲ್ನ ಪಾಡ್ನಾಗ ನಂಗೆ ರಡ್ಡೇರು ಗಿಡ್ಪಡಾಪುಂಡು ಅಂಚೆ ದಿಪ್ಪನಾಗ ಜನತ್ತ ಖರ್ಚಿ ದುಮ್ಮದಲ್ಲೇ ಕಾದ ದುಮ್ಮಣ್ಣ ಹೆಲ್ಪ್ ಒಟ್ಟಿಗೆ ಮಲ್ತೊಂಬ ಇತ್ತತ್ತು ಇತ್ತೆ ಖರ್ಚು ಉಂಟು ಮಲ್ಲ ಖರ್ಚಿ ಒಂಜಿ 10-25 ಸಾವಿರ ಬೋಡೆ ಒಂಜಿ ಕಂಬಲಾಗ ಅಂಚೆ ಮಲ್ಲ ಖರ್ಚಿ ಉಂಟು ಅಂದ್ ಕಡೆದ ಸರ್ ನನ್ನ ದುಂಬಗ ಕಂಬಳ ಕ್ಷೇತ್ರ ಬರ್ಪನ ಏರಣ್ಣ ಜವಣಿಯರಿಗೆ ಅವು ಗಿಡಪನ ಕ್ಲಿಪ್ ಅಂಡ ಯಜಮಾನರದ ಬರ್ಪನ ಅಕ್ಲಿಗೆ ಎರಡು ಪಾತ್ರ ಬರ್ಪನ ಅದು ಗೊತ್ತುಂಡೆ ಕಂಬಳ ಬೋರ್ಡ್ ನಂಕ್ ಒಂದು ಒರಿಯೋಡು ಈ ಕ್ರೀಡೆ ನಮ್ಮನ ತುಳುನಾಡದ ಒಂಜಿ ಕ್ರೀಡೆ ಅವು ಒರಿಯೋಡು ಅಣ್ಣ ಇನ್ನು ಒರಿಪರಗೋಸ್ಕರ ಮಾಂತಿರ್ಲ ಈ ಜವಣಿಯರು ಮಾಂತಿರ್ಲ ಇತ್ತೆಂಚೆ ಒಗ್ಗಟ್ಟುಲ್ಲ ರಮ್ಮೊಟ್ಟಿಗೂ ಅಂಚೆನೆ ಒಗ್ಗಟ್ಟಿಟ್ಟು ಪೋಣು ನನ್ನ ಒರಿಯುಂಡು ಐಟ್ ದಾತ ತೊಂದರೆ ಬರಂದೆ ಮಾಂತಿರ್ಲ ಒಗ್ಗಟ್ಟಿಟ್ಟು ಪೋಣು ನನ್ನ ಗ್ಯಾರಂಟಿ ಕಂಬಳ ಒರಿಯುಂಡು ಮಸ್ತ್ ಹೆಲ್ಪ್ ಮಾಡ್ತೀರಿ ಎಂಗಲ ಜವನೀರು ಒಟ್ಟುಗುಲ್ಲೇರಿ ಅಂಚೆ ಟೀಮ್ ಎಡ್ಡೆಂಡು ಎಂಗಲ್ಲ ಅಂಚೆ ದಿಪ್ಪನ ಮೇಡ್ಲ ಆಯ್ಜಿಂಡಲ್ಲ ಎಂಕಲು ಈ ಸ್ಪರ್ಧೆನ ಮುಂದುವರ್ಷ ಒಂದು ಪೋಪ ಆ ಮೇಡ್ಲ ಆಪನ ಓಪನ್ ದೇವರ ನಚ್ಚೆ ಎಡ್ಡೆ ಸ್ಪರ್ಧೆ ಕೊರೊಂದಿಲ್ಲ ಮೇಡ್ಲ ಸೆಮಿಫೈನಲ್ 2 ಕಂಬಳ ಸೆಮಿಫೈನಲ್ ಬತ್ತ ఒక ಕ್ವಾರ್ಟರ್ ಫೈನಲ್ 2-3 ಕಂಬಳ ಬತ್ತ ಅಂದು ಬರ್ಪನನೇ ಗ್ರೇಟ್ ಸರ್ ಸ್ವಲ್ಪ 110 ಜತೆಟ್ಟು ಸೆಮಿಟ್ ಬೈದೆ ಗ್ರೇಟ್ ಎಂಕಲು ಬಂಡ ದಾದ ಎಲ್ಲೋ ಸಟ್ಟಿಂಗ್ ಇಜಿತೆ ಅಕಲ್ ಮಕ್ಕಳು ಒಂದು ಮಾತು ಗಿಡ ಒಂದಿಲ್ಲ ಬೊಕ್ಕ ಬೊಲ್ಲೂರು ಮಕ್ಕಳ ಗೋಳಿದಡಿ ಅಕಲ್ ನೇರು ಪಾಡತ್ತೆ ಗಿಡ ಒಂದಿಲ್ಲ ಎಂಕುಲು ಅಂತ ಎಡ್ಡೆ ಫೈಟ್ ಕೊರೊಂದಿಲ್ಲ ಒಟ್ಟಿಗೆ ಇಲ್ಲ ಆ ಟೀಮು ದೇವರ ನಟ್ಟು ಎಂಕಲು ಒಟ್ಟಿಗೆ ಪುಲ್ಲೆ ಕಂಜಿ ಅವಕಾಶ ಮಲ್ತು ಕೊರಲಿ ನಾತೆ ನಿಕಲ ಪೂರ ಆಶೀರ್ವಾದೋಡು ಎಡ್ಡೆ ಇತ್ತೆ ಎಂಕಲ್ ಒಂಜೇನು ರಿತೇಶ್ ಗಿಡ ಒಂದಿಲ್ಲ ಒಂಟಿ ಕಟ್ಟ ರಿತೇಶ್ ಬೊಕ್ಕ ಒಂಜೇನು ಗಿರೀಶ್ ಗಿಡ ಒಂದಿಲ್ಲ ನಕ್ಕರೆ ಗಿರೀಶ್ ಅಂಚೆ ಬೊಕ್ಕ ಪವನ್ ಪಂಡದು ಅಂಚೆ ಅಕಲ್ 3 ಜನ ಗಿಡ ಒಂದಿಲ್ಲೇರಿ ಅಂತ ಅಭಿಲಾಷ್ ಶೆಟ್ಟಿ ನಮ್ಮೊಟ್ಟಿಗೆ ಟೀಮ್ ಹೊಡಿతున్నారు ಇತ್ತೆ ಪಾರ ಒಂದಿಲ್ಲೇರಿ ಎಡ್ಡೆ ಮಸ್ತ್ ಗಿಡ ಒಂದಿಲ್ಲ ಶೋಕ್ ಮಲ್ತು ದುಂಬ ಗರಗೆಲ್ಲ ದೇವರಂಜಿ ಎಡ್ಡೆ ಅವಕಾಶ ಮಲ್ತು ಕೊರೋಣ ನಿಖಿಲ ನಟ್ಟು ನಾನು ಇದು ಕೊರ್ತು ಪಾತಿರ್ದು ನಿಖಿಲ ಒಂಜಿ ಮರೋಡಿ ತಂಡದೊಂಜಿ ಕಂಬಳದೊಂಜಿ ಹಿಸ್ಟ್ರಿ ಉಂಟು ಇರ್ನ ಅಪ್ಪನ ಕಾಲ ಹಿಡಿದು ಇತ್ತನೇನ ಎಂಗ್ಲ ವೀಕ್ಷಕರ ತಿರುಪತಿ ಕೊರಿಯರ್ ಇವ್ರಿಗೆ ಎಂಗ್ಲ ಚಾನೆಲ್ ಪರವಾದ ವೀಕ್ಷಕರ ಪರ ಮಸ್ತ್ ಧನ್ಯವಾದ ಕಂಬಳ ಕ್ಷೇತ್ರ ನನಾಥ ಪುದರ್ ಮಲಪನ ಶಕ್ತಿನ ದೇವರ ಕೊರಡು ಬಂದ ಎಂಗ್ಲ ಆಸೆ ಎಂಗ್ಲ ಪಾತ್ರ ಥ್ಯಾಂಕ್ ಯು ಸೊ ಮಚ್ ಓಕೆ ಥ್ಯಾಂಕ್ ಯು